ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸ್ಯಾಟರ್ಡೇ ಈವ್ನಿಂಗ್ ಇತ್ತೆ ತಾನೇ ನಿಕಲ್ಡು ಒಂಚೂರು ಪಾತಿರ್ದು ಅವು ವೀಡಿಯೋನ ಅಪ್ಲೋಡ್ ಮಾಡ್ತಿದ್ದು ಪಿರ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ. ಸ್ಯಾಟರ್ಡೇ ಹಿಂಗೆ ಬೋರ್ಲಾ ಅವನುಂಡು ಇಲ್ಲಡೆ ಇರ್ಲ ಇಜ್ಜೆ ಇರ್ಲ ಅಂಚೈತೆ ದೇವಿರಿಗೆ ದೀಪ ಪತ್ತಾರೆ ಉಂಡು ಗಂಟೆ ಆಜಿ ಪತ್ತಾಂಡು ಯಾನು ವೀಡಿಯೋ ಮಂತದ ಬೇಗ ಬೇಗ ಆತದಲ್ಲ ಎಡಿಟಿಂಗ್ ಇತ್ತಿಜಿ ಜಸ್ಟ್ ಒಂಜಿ ಎಲ್ಲಿಯ ಪಂಡ ಸ್ಟಾರ್ಟಿಂಗ್ ಇಂಚ ಕ್ಯಾಮ್ರಾ ಆನ್ ಮಲ್ಪನ ಆಫ್ ಮಲ್ಪನ ಪೂರ ತೋಜರೆ ಬಲ್ಲಿಯತ್ತೆ ಅವು ಒಂಜಿ ಕಟ್ ಮಂತದ್ದು ಬೇಗ ಬೇಗ ಆಯ್ತು ವಾಲ್ಯೂಮ್ ಪೂರ ಕರೆಕ್ಟ್ ಆದ ಏನು ಪಾತೆ ನನಗೆ ನೋಡುತ್ತೆ ಆಯ್ತು ವಾಲ್ಯೂಮ್ ಪೂರ ಇನ್ಕ್ರೀಸ್ ಮಲ್ಪನ ಅಂಚಿನ ಬೇಲೆ ಮಾತ್ರ ಅವೇನು ಪೂರ ಮಂತದ್ದು ಬೇಗ ಅಪ್ಲೋಡ್ ಮಲ್ತೆ. ಸೊ ಅಂಚ ಅಪ್ಲೋಡ್ ಆನಾಗ ಒಂಚೂರು ಖಾತೆ ಯಾನು ಅಪ್ಲೋಡ್ ಆಯ್ನಟ ಯಾನು ಏಪಲ ಕಾಪೆ ಅವು ಅಪ್ಲೋಡ್ ಆಯ್ನಟ ಹೆಂಗೆ ಒಂಚಿ ಥರ ಕ್ಯೂರಿಯಾಸಿಟಿ ಬೇಗ ಅಪ್ಲೋಡ್ ಆವಡು ಟಿಕ್ ಮಾರ್ಕ್ ಬತ್ತಿಕೊಳ್ಳಿ ಖುಷಿ ಆಪುಂಡು ಅವು ಆಯ್ಬೊಕ್ಕ ಇತ್ತೆ ಅವು ಕೆಲಸ ಆನಾಗ 6:10 ಆಂಡು 10 ನಿಮಿಷ ಲೇಟ್ ಆಂಡು ದೇವರಿಗೆ ದೀಪ ಪತ್ತಾನಾಗ ಅಂಚ ಇತ್ತೆ ದೀಪ ಪತ್ತಾರೆ ಉಂಡು ನನ್ನೆಲ್ಲ ಎಲ್ಲ ಬೈದು ಜೇರು ದೀಪ ಪತ್ತಾದು ಒಂಜಿ ಆಜಾರೆ ಆನಾಗ ಖುಷಿನ್ ಬುಡ್ಪೆ ಆನು ಇಜಿಂಡ ಅಲ್ಪ ಬಾಕಿಲ್ದು ಅಲ್ಪ ದೀಪ ಐತೆ ಅಲ್ಪ ಪೂರ ಬದು ಸರ್ಕಸ್ ಮಲ್ತದ ಆ ದೀಪನ್ ಪೂರ ತಿರ್ತು ಪಾಡ್ದು ಅಂಚ ಇತ್ತೆ ಆಯ್ಕೆ ಗೊತ್ತಾತನು ಒಂತೆ ಬುದ್ಧಿ ಬೈದುಂಡು ಅಂಚ ಮಲ್ಪುಜಿ ಅಣ್ಣಲ ಕೆಲವರ ಪನರ ಆ್ಯಪುಜಿ ಒಂಚೂರು ದೀಪ ದೀನ ಪೊರ್ತು ಬಾಕಿಲ್ ಪೂರ ಓಪನ್ ದಿನಾಗ ಡಿಸ್ಟರ್ಬೆನ್ಸ್ ಪರೆ ಬಲ್ಲಿ ಇಂಕ್ ಒಂಜಿ ಥರ ನೆಮ್ಮದಿ ಅದು ಬೈಯದ ಬೊಲ್ಪು ಇಲ್ಲದೊಲೈ ಬರೋಡು ಇಂಕಲ್ ನಮ್ಮ ಉಲಾಯಿ ಬರೋಡತ್ತೆ ಆಜಿ ಗಂಟೆಗೆ ಮಾತೆಲ್ಲ ಪನ್ಪೇರು ಒಂಜಿ ವಿಷಯ ಪನ್ಪೇನೆ ಗೊತ್ತು ಜಪನೊಂದಲೆ ಕಾಂಡೆ ಪೂರ ಒಂಜಿ ನಂಬಿಕೆ ಉಂಡು ಪಂಡ ಎಂಕೆ ಅಮ್ಮ ಪಂತಿನೇನು ಅಥವಾ ಎಂಕೆ ಏರ್ ಪಂತಿರುಂದ ಆತ ನೆನಪಿಜ್ಜಿ ಸಿಶೀಶ್ ಬಾರ್ಕಿಂಗ್ ನೆನಪಿಜ್ಜಿ ಬಟ್ ಎಂಕ್ ಗೊತ್ತುಪ್ಪು ನಂಜಿನ ಒಂಜಿ ವಿಷಯದಾದ ಪಂಡ ಅಂಕಲ್ ಓಕೆ ಎಂಕ್ ಗೊತ್ತುಪ್ಪು ನಂಚಿನ ಒಂಜಿ ವಿಷಯದಾದ ಪಂಡ ಕಾಂಡೆ ಪೂರ ಲಕ್ಷ್ಮೀ ದೇವಿರು ಪಿದಾಯಿ ಪೋದುಪ್ಪೆರ್ಗೆ ಎಂಕಲ್ನ ದಾದ ಪನ್ಪೆರ ವರ್ಡ್ ಆ್ಯಕ್ಚುಲಿ ಇಲ್ಲೋಡು ಯೂಸ್ ಮನ್ಪರೆ ಬಲ್ಲಿ ದರಿದ್ರ ಪನ್ಪುನ ವರ್ಡ್ ಬಟ್ ಇತ್ತೆ ನಿಕಲೆಗ್ ಪನೋಡತ್ತೆ ಕತ್ತಲೆ ಉಂಡು ಅಂಚಾದ್ ಪನೊಂದುಲ್ಲೆ ನಮನ ಇಲ್ಲದ ದರಿದ್ರನು ಆರು ಪಿದಾಯಿ ಪತೊಂದು ಪೋಪೆರ್ಗೆ ಕಾಂಡೆ ಪೂರ ಪತೊಂದು ಪೋದು ಅವೇನು ಬುಡ್ದು ಆರು ಇಲ್ಲದೋಲೈ ಬನ್ನಾಗ ಪಣ ಎಂಕಲ್ಲ ಬ್ಯಾಡ್ ನೆಗೆಟಿವ್ ಅಂದಾದ ಪನ್ಪೆ ಅವೇನು ಪೂರ ಆರು ಇಲ್ಲದ ಪಿದಾಯಿ ಪತೊಂದು ಪೋಪೇರಿ ಆಜಿ ಗಂಟೆಗೆ ಆರು ಇಲ್ಲದೊಲೈ ಬರ್ಪೇರ್ಗೆ ಬಚ್ಚದು ಬರ್ಪೇರ್ಗೆ ಮಸ್ತ್ ಟಯರ್ಡ್ ಆದು ಸುಸ್ತಾದು ಇಲ್ಲಾಗ ಆಜಿ ಗಂಟೆಗೆ ಬಂದಾಗ ಇಲ್ಲಡೆ ದೀಪ ಪತ್ತೊಂದಿತ್ತನ ಅರಿಗೆ ಮಸ್ತ್ ಖುಷಿ ಆಪುಂಡು ಬಚ್ಚದಿನಲ್ಲ ಒಂಜಿ ಥರ ಖುಷಿ ಆಪುಂಗೆರೆಗೆ ಅಪ್ಪಾಗ ಅವ್ರು ಬಚ್ಚದು ಇಲ್ಲಾಗ ಬಂದಾಗ ಇತ್ತೆ ನಮ್ಮ ಇಂಚ ಕೆಲಸ ಅದು ಇಲ್ಲಾಗ ಬಂದಾಗ ಎಂಕುಲು ಒಂಜಿ ಥರ ಮಾತೆಲ್ಲ ಎಕ್ಸ್ಪೆಕ್ಟ್ ಮನ್ಪೇರು ಒಂಜಿ ವಾಮ್ ವೆಲ್ಕಮ್ ಬೋರ್ಡು ಅಂಚೆನೆ ದೇವರೆಗ್ಲ ಒಂಜಿ ವಾಮ್ ಆಯ್ನ ವೆಲ್ಕಮ್ ಬೋರ್ಡು ಖುಷಿ ಆವೋಡರಿಗೆ ಅಂಚ ಆಜಿ ಗಂಟೆಗೆ ದೀಪ ಪತ್ತಾವನು ಸೊ ಇತ್ತೆ ಲೇಟ್ ಆಂಡ್ ಸೊ ಅಂಚ ಆರು ಇಲ್ಲಾಗ ಬಂದಾಗ ಅವು ಡಿಸ್ಟರ್ಬೆನ್ಸ್ ಬರೆ ಬಲ್ಲಿ ಅಂದು ನಾನು ಆ ಪೊರ್ತುಗು ದೀಪ ಪತ್ತಾವನ ಪೊರ್ತುಗು ಖುಷಿನ್ ಬುಡ್ ಪೂಜಿ ಆ ಉಲಾಯ್ ಪಿದಾಯಿ ಬಾಕಿಲ್ದ ಅಂಚಿ ಇಂಚಿ ಪೂರ ಪೋವೊಂದು ಪುಣ್ಣತೆ ಆಯ್ಕೋಸ್ಕರ ಬೊಕ್ಕ ಒಂಜಿ 6:37 ಅಂಚಿ ಬುಡ್ಪೆ ಬೊಕ್ಕ ಫ್ರೀ ಅವು ದೀಪ ಪತ್ತಾವನಾಗ ಒಂಜಿ ಬುಡ್ ಪೂಜಿ ಸೊ ಐತೆ ಪಾತೆರ್ದು ನಾನು ಒಂಜಿ 2-3 ನಿಮಿಷ ಆಂಡು ಬೇಗ ದೀಪ ಪತ್ತಾವೆ ಓಕೆ. ಟೈಮ್ ಆಗಿದೆ 10 ಗಂಟೆ ನನ್ನ ಹಸ್ಬೆಂಡ್ ಕಾತೊಂದಿಲ್ಲ ಆ ಟೈಮ್ ತನಿಷ್ ಒಂಜಿ ಎಂಚಿನ ಮ್ಯಾಜಿಕ್ ಮನ್ಪೆಗೆ ಸೊ ಲೆಟ್ಸ್ ಪೇಪರ್ ಮೂಲ್ದಿಯೋಡೆ ಓಕೆ ಪೇಪರ್ ಓಂ ಬೂಮ್ ಬುಷ್ ದಾದ ಮಾಯ ಮನ್ಪರ ಓಕೆ ಡನ್ ಮಾಯ ಮನ್ಪಲೆ ತುಕ ಲೈವ್ ಯಾನು ಯೂಟ್ಯೂಬ್ ಯಾನ್ ಸರಿ ತುಪ್ಪೆ ಮೂಲ ಕ್ಯಾಮರಾ ತೋಜೊಂದು ಅತ್ತೊಂದು ಯಾನು ಯೂಟ್ಯೂಬ್ ತೂತಿನ ಚಾಲೆಂಜ್ ಅಮ್ಮ ತಿರ್ಗಲಿ ಇಂಚಿ ಏನನ್ ಕಾಪಿ ಮಾಡ್ಕೊ ಮಾಯಾಡ ಉಂಡಾವೆ ಉಂಡು
ಟಿವಿದ ವಾಲ್ಯೂಮ್ ಕಡಿಮೆ ಕೊಡ್ತಾ ಹೆಂಗ್ ಗೊತ್ತುಂಡು ನಾನು ಪಂತೆ ನಿನ್ನ ಮ್ಯಾಜಿಕ್ ದಾದ ಗೊತ್ತುಂಡ ನನ್ನ ಮಂಗೆ ಬಂತದ್ದು ಪೇಪರ್ನು ಮುಳ್ಪಿರ ಔಷಧಗಳ ಇದು ನಾವು ಪೂರ ಮಾಡಿದ ಪಿರದ ಫೋಲ್ಡ್ ಮಾಡ್ತಂದಲ್ಲೇ ಮರ್ತದೆಲ್ಲ ಮನ್ಪೆ ಮಾಯ ಒಂದು ಮಾಯನಾ ಒಂದು ಮ್ಯಾಜಿಕ್ ಅತ್ತೊಂದು ಶೀ ಮ್ಯಾಡ್ ಮ್ಯಾನ್ I can pick the jadugar of the jadugar. Mama, ఇది కొంచెం పన్నోడా పాస్ ಯಾನಿ ಗೇಮ್ದು ಓಕೆ ಪಾಸ್ ಆಪಿಸುತ್ತ ಒಂಜಿ ಪಾಸ್ ಗೇಮ್ಲ ಅಡೆಗೆ ನಿಕುಲ್ತೂಲೆ ಪಾಸಾ ಒಂಜಿ ಮಿನಿಟ್ ಆಯ್ ಕಟ್ ಮಲ್ತಿನ ಅವು ಗೇಮ್ ನನೋರ ಗೊಬ್ಬೋಡ್ಗೆ ಆಯ್ ಪನ್ಯ ಬುರಕ್ಕೆ ನೋಡಾಪುನ್ ಕೆಲವರ ನನೋರ ಗೊಬ್ಬರಿಗೆ ಅವು ಗೇಮೇ ಪೋಪಣ್ಣ ನಂಚಿ ಅತ್ತು ಇತ್ತೆ ಇಜ್ಜಿ ಪನ್ಯತ ಇದಾಯ್ ಪಾಸ್ ಪಾಸ್ you can breathe and please remote pause remote pause pause game ಈ ಅಂಚನೆ ಕೊಲ್ಲೆಲ್ಲ ಕಾಣೆ ಮುಟ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಆ್ಯಂಡ್ ಸ್ವೀಟ್ ಪ್ಯೂರ್ ಓನ್ಲಿ ಬಾಯ್ ಲೈಟ್ ಆಫ್ ಮನ್ಪೆ ಫ್ಯಾನ್ ಆಫ್ ಮನ್ಪೆ ಟಿ ವಿಲ್ ಆಫ್ ಮನ್ಪೆ ದೇವೇನ ಕೊನಿದೆ ಲೈಟ್ ಆಫ್ ಮನ್ಪೆ ವಿತೌಟ್ ಲೈಟ್ ಯು ಶುಡ್ ಸ್ಟೇ ಬೊಕ್ಕ ಗೊಬ್ಬುಗ ಪಣದು ಇತ್ತೇನೆ ಪಾಸ್ ಪನಲ್ಲ ಚೀಟಾ ಚೀಟಾ ನಾನೆಲ್ಲ ಗೇಮ್ ಫಿನಿಶ್ ಆಗ್ತಿದ್ದಿ ಎಲ್ಲ ಯೋಶ ರಿಮೋಟ್ದ ಶೆಲ್ ಖಾಲಿ ಆಯ್ತು ಸಾರಿ ಎಲ್ಲೇ ಕನತದು ನೀನು ನಾನು ಈ ಪಾತಿರಲ್ಲ ಪಾಸ್ ಡೋಂಟ್ ಮೂವ್ you can't even breathe unfreeze okay let's continue the game tomorrow guys ammette neeru pariyare potere enkalarra pira poi and you know what pause manfa ir back camera paddo okay bale ಮಮ್ಮ ಇರ್ದಾದ ಅಂತಂದಿಲ್ಲ ಇರುವರಂದಿಲ್ಲರ ಪಾಸ್ ಗಾಯ್ಸ್ ಹಿಂದೆ ಮುಲ್ಪ ಸ್ಟ್ಯಾಚ್ಯೂ ಉಂಡು ಯಾರಿಚ್ಚಿ ಗೇಮ್ ಅಡ ಪಂಡ ನಾನು ಈಚಲ್ಲಿ ಮೂಕು ಪೂರ ಫೋಟೋ ಹೆಂಗ್ ಬೋರ್ಡ್ ಈ ಪಾಸ್ ಗೇಮ್ ಇರೆಗ್ ರಿಮೋಟ್ ಯಾನ್ ಓವಾ ಜಾಗಡ ಅಂಡಾలని ಒಂದೇನು ರಿಮೋಟ್ ಬುರ್ದು ಪೋಂಡ ಅಪ್ಪ ಗಿರೆಗ್ ಪಾಸ್ ಮನ್ಪೋಲಿ ಆಕ್ಚುಲಿ ನಾನು ಬಲೆ ಗಾಯ್ಸ್ ಪೋಯ್ ಅರೆಗೊಂದು ಎಡ್ಡ ಟ್ರಿಕ್ ಮಂತ್ ಅರೆಗೊಂದು ಎಡ್ಡ ಟ್ರಿಕ್ ಮಂತ್ ಬಾಲೆ ಮೂಕು ಕಾರ ಅವನು ಪಾಸ್ ಮಿಸ್ಟರ್ ತಾನೇಶ್ ಪಾಸ್ ತುಕ ನಿಕ್ಕಲ್ ಏತ್ ಪೊರ್ತು ಹೋಲ್ಡ್ ಮನ್ಫ ತುಕ ಗೊತ್ತಾ ಅವಡ್ ನಿಕ್ಕಲ ನೀರು ಬರೋಂದುಲ್ಲೆ ಪಾಸ್ ಮಲ್ಪುನು ಮೂಕುಕ್ ಪೊಂಡ ಗೊತ್ತಪುಂಡು ಎಂಕ್ ನನಲು ಮೂಕುರಿಯೊಂದುಂಡು ತುಳ್ಳರ ರೆಜಿ ವಾಟ್ ಇಸ್ ದಿಸ್ ಓಕೆ ಆ್ಯಂಡ್ ಫ್ರೀಸ್ ದಾದ ಮನ್ಪುನು ಎಂಕ್ ಬಂಜಿ ಪೊತ್ತುನಿ ಅಂಚ ಮನ್ಪುನ ಓಕೆ ಪಾಸ್ ಆ್ಯಂಡ್ ಫ್ರೀಸ್ ಪಾಸ್ and freeze drama